हाय यानी नदीम बाई नಡೆ ಪೋನಲ್ಲ ಕಜೇಟು ಕಾರ್ಲಾಗ ಕಾರ್ನವಲು ಗಿಡ್ದರ್ಲಲ್ಲ ಅವೇನು ದಪ್ಪರೆಗೆ ಕಾಂಡೇನಿ 1 ಗಂಟೆ ದಪ್ಪರೆಗೆ ಆಯ್ತವ್ರಿ ಮುನ್ನೆ ಪಂದುಲ್ಲ ಯಾರು ಎಲ್ಲೇ ಬಾಲ್ ಹಿಡ್ದೆ ತಾಂಕಿನ ಆಯ್ತಾ ಶೂಟಿಂಗ್ ಮಲ್ಪರೆ ಪೋನಲ್ಲ ನಿಕ್ಲೆಗೆ ಅವಳು ಪೋಯಿ ಪೊಕ್ಕ ಯಾರು ನಿಕ್ಲೆಗೆ ಅವಳು ಶೂಟಿಂಗ್ ಮಲ್ಪನ ತೋಜಾವೆ ಮುನ್ನಾಗ ಏತ್ ವರ್ಷ ಅಣ್ಣ ಮುನ್ನಾಗ ಮೂಜಿ ವರ್ಷ ಆತು ಯಾವನ್ ಬರ್ತಂಡು ವರ್ಷ ದಾಂಟುಂಡು ಮುನ್ನೇರು ಏತು ಕೋಡಿಗೆ ಕಮಲಾಗ್ಲೆ ತೊಂಬೈರ ಮುನ್ನಾಗ ಸಾಧಾರಣ ಪೊಯ್ ವರ್ಷದ ಒಂಜಿ ಆಯ್ನ ಕಮಲೋಡು ಒಂಜಿ ಐನ ಆಜಿ ಐನ್ ಕಮಲ ಬಾಕಿ ವರಿದುಂಡು ಸಾಧಾರಣ ಪೂರ ಕಮಲ ಹೋಗ್ತುಂಡು ಅಂದೆ ಆರು ರೆಕಾರ್ಡ್ ಪಂಡ ಏತ್ ಮಿನಿಟ್ ಬಲ್ದೇರು ಮುನ್ನೆ ಪಂಡ 10.62 ಪಾರ್ದನ ರೆಕಾರ್ಡಿಂಗ್ ಅಂದೆ ಇತರ ಏತು ಮೂಜೇರೆ ವರ್ಷ ಅಂಡೆ ಮೂಜಿ ವರ್ಷ ಆಯ್ಜಿ ಆತಿಜೆ 2 ವರ್ಷ ಎಲ್ಲ ಏತಾಂಡೆ 2 ವರ್ಷ 2 ತಿಂಗಳು ಮುಟ್ಟ ಅವ ಎಂಕ್ಲು ಕೊನತ್ತು 1 ವರ್ಷ ಆಗಿತ್ತೆ ವಯಸ್ಸರ್ತಿ ನವೆಂಬರ್ 14 ತಾರೀಕು ಕೊನಗ ಏನಾರು ಕನ್ನ ತೂತೆ ಬಾರಿ ಎಲ್ಲಿ ಎತ್ತೇರ ಅದೇ ಸರಿ ಮುನ್ನಾಗ ಜೊತೆ ಮಂತಾರ ಇರು ಮುನ್ನಾಗ ಜೊತೆ ಮಲ್ತಿಂಡು ಮುನ್ನಾಗ ಏತ್ ಬರ್ದು ಏತ್ ಜೊತೆ ಮಂತಾರ ಮುನ್ನಾಗ ಸಾಧಾರಣ ಈ ಸರ್ತಿ ಇದ ಮುಟ್ಟ ಕೊಂಜಿ ಐನ್ ಆಜಿ ಅರುವಾಂಡು ಆಜಿ ಅರುವಾಂಡು ಓಲ ನಂಕ ಆಪು ನಂಚಿನ ಸೆಟ್ಟಿಂಗ್ ಆತಜಿ ಆತಜಿ ಪಂಡ ಮುನ್ನನೊಟ್ಟಿಗೆ ಬಲ್ಪ್ನ ಇರ್ಲಿಜ್ಜ ಇತ್ತ ಕಣ ದಿನ ಪಂಡ ಒಂಜೊಂಜಿ ಅಕಲ ಸೆಟ್ಟಿಂಗ್ ಅಡೆ ಆತೆ ಅಂಚ ಇತ್ತ ಈ ರಿಂಚಪ್ಪ ಕನತಿನ ಕಂಜಿನ ತೋಜವರ ಮೇರೆಗೆ ದಾದ ಪುದಾರ್ ದೀತಾರೆ ಲೆಕ್ಕಿತ್ತ ಇದ ಮುಟ್ಟ ಪುದಾರ್ ದೀತಜಿ ಕೊನತ್ತದ ಒಂಜಿ ವಾರ 10 ದಿನ ಅವನ್ ಬರ್ತದ ಆತೆ 10 ದಿನ ಅಂಡ್ ಅಂಚ ಎಂಕ್ಲು ದತ್ತೊಂದಲ್ಲ ಐತೆ ಕೊನತ್ತದ ಮೂಜಿ ದಪ್ಪು ಆಂಡ್ ಇನ್ನು ಇಲ್ದಲ್ಲ ಒಂಜಿ 4ನೇ ದಪ್ಪು ಇನ್ನಿಕ್ ಅಂಚ ಪಂಡ್ಲೆಕ್ಕ ಕೇನ್ವೇರ ತೊಂದ್ರೆ ಏತ್ ವರ್ಷ ಅಂಡ್ ಇಂದಾಗ 4 ವರ್ಷ ಆದ್ಲು ವರ್ಷ ಪೂರ ಆಂಡ್ ತೂನ 2 ಬಾರ್ ಹುಟ್ಟಿಕ್ತದೆ ಮೂಲ ಕೊನತ್ತು ನಾಣ್ಯ ಆಯ್ತದ ನಾಣ್ಯದನ್ನ ತೂದು ಬತ್ತನ ಆಯ್ತ ಮನದಾನ್ಯದನ್ನ ಪರು ಕದೆದ್ದುಂಡು ನಾಲೇಕ್ ಅಂಚ ಪರು ಬೈಜ್ಜಿದ ಮುಟ ಸರಿ ಕಂಬಳಗೆ ನಾನಲ್ಲೇ ತೊಂಪೋಡು ಮುನ್ನನ ಹೈಟ್ಲ ఆయన హైట్ల ಒಂಜೆ ಲೆಕ್ಕ ಉಂಡು ಸರಿ ನನ್ನ ದಪ್ಪರೆಗ್ಲೆ ತೊಂಬೋಪರ ದಿಲೆ ಮಂಡ್ಯ ದಿಲೆ ಓಹೋ ಮುನ್ನೆ ಬಾಲದ ಲೆಕ್ಕನೆ ಅದೇ हाँ कल्लुंड कल्लुंड एदुर कल्ल Hai. Kon. Ayo. Jalan. Wih, salah. Itu, sebelah. Jalan. Sebelah. Iya.
ಪದ್ಧತಿ ಪ್ರಕಾರ ಸೂರ್ಯಗೆ ಮೋನೆ ಪಾಡ್ದೆ ಎನ್ನು ಗದಿಗೋಡೆ. ಹಾಂ ಮುನ್ನನು ಈ ಸರಿ ಎತ್ತ ನಡೆದು ದತ್ತದಾರ ಕೇಂದೆ ಹಾಂ ಒಂದು ದಾಲ ದಪ್ಪರಿಗೆ ಚೊರೆ ಮಲ್ತಿನ ಒಂದಕ್ಕೆ ಅಭ್ಯಾಸ ಉಂಡ. ಹಾಂ ಹಾಂ ಧನಿಕ್ಲಾಗಿ ದಪ್ಪನ ಬಂಡ ಚೋರೆ ನಾನು ಬಲಿಪರಿಗೆ ತಂಡಲ ರೆಡಿ ಮೆಲ್ಲ ಒಪ್ಪಿನ ಶೇಣ ಮಜ್ಜ. ಹಾಂ ಹಾಂ ಒಂದು ನುಗ್ಗ ಕಟ್ರೆ ಪೂರ ಓಲ್ ಕಲ್ತಿ ನೀರು ಎಲ್ಲಿ ಹಿಡಿದಿಲ್ಲ ಎಲ್ಲಿಡೆ. ಹಾಂ ಪಪ್ಪನೆ ಕಲ್ಪಾದಿನ ಹಾರಿಪುನ ಕಲ್ಪಾದಿನ. ಹಾಂ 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 ಅವು ಕಟ್ಟುನ ಟೈಟ್ ಲತ್ತು ಲೂಸ್ ಲತ್ತು ಕಂಟೆಲ್ಗೆ ಅಂಚೆ ಕಟ್ಟೋಡು ಅದೇ ರಡ್ಡು ಬಿರಿಯಲ್ಲಿ 104 ಗ್ಯಾಪ್ ಬೋರ್ಡು. ಹಾಂ బాయ్ బాపులే కండో చెప్పారా ఇరు కండోకి చెప్పారా బాయ్. ಅವು ನುಗ್ಗೋಕು ನಾವೇರು ಕಟ್ಟುನ ಐಕ ದಾಲ ಬೇತೆ ವ್ಯವಸ್ಥೆ ಇಜ್ಜಿ ಬಲ್ಲಡೆ ಕಟ್ಟೋಣ ಅಪ್ಪನ ಅದೇ ಇದ ಮುಟ್ಟ ಐಕ ಕ್ಲಿಪ್ಪು ಅಂಚಿನ ದಾಲ ಒಂದು ಫ್ರೀ ಅದ ನೇಲೋಡ ನಾಯರ್ ದೆರ್ಪೋಡ ನೇಲೋಡ ಹಾಪುಣ. ಇನ್ನಿತ್ತ ದಿನೊಟ್ಟು ಏರು ಕಟ್ಟದ ಕಂಡ ದಪ್ಪನ ಮಾತ ಮದತ್ತು ಬಿಡ್ತಾರೆ ಅಂಚಿನಲ್ಪ ಕಾರ್ಲ ತಾಲೂಕುಡು ಜೋಡ್ರೆ ಸೈಡ್ ಕಜೇಟ್ ನದೀಂಬಾಯಿ ಇನಿಕಲ ಕಂಡು ಆ ಸಂಸ್ಕೃತಿನ ಹೊರ್ತದೇರ್ ಪಂಡ ನದೀಂಬಾಯಿನ ತೂದು ನಮ್ಮ ಕಲ್ಪೊಡಾಪುಡು ಆರ್ನ ಒಟ್ಟಿಗೆ ಇಡೀ ಕುಟುಂಬ ಸಹಕಾರ ಕೊರ್ಪುಂಡು ಆರ್ನ ಅಮ್ಮಲ ಆ ಎರ್ಲೆಗೆ ಬೋಡ್ತಿನ ವ್ಯವಸ್ಥೆನ ಮನ್ಪೇರು ದಯದಿ ಇದು ಎರ್ಲೇನು ಎರೆಗ್ಲ ಮಾರೋಡ್ಚಿ ಇತ್ತಿನ ಎರ್ಲೇನು ತಾಂಕೇರಂದಾಂಡ ನಿಕ್ಲೆಗೈಟ್ ಬೋಡ್ತಿನ ಆತ ಗೊಬ್ಬರ ತಿಕ್ಕೊಂಡು ಐಕಳ್ನ ಖುಷಿ ತಿಕ್ಕೊಂಡು ಐಕಲ್ನ ಬೈನೇ ಕಂಡೋಡು ಆಯ್ನ ಐಕ್ಲೆಗೆ ಪಾಡ್ರೆ ಹಾಕೊಂಡು ಇತ್ತ ನದೀಂಬಾಯಿ ದಪ್ಪುನವೇ ನಿಕ್ಲೆಗೆ ತೋಜಾವ.
ಒಂಜಿ ಪೊಸತ್ತಿಯರು ಕಣದಿನ ಅಕ್ಲೆಗೆ ಅಭ್ಯಾಸ ಆನಟ ಒಂತೆ ದಿನ ಆರೆ ಎದುರುಡು ಪೋಂದುಲ್ಲಾರ ಆಕಲ್ನ ಆರ್ನ ಬಾಲೆ ಮುನ್ನೆ ಉಲ್ಲೆ ಆಯೆ ಎಂಚ ಪಂಡ ಅಂಚಕೇನ್ವೆ ಏತಿ ಪೊರ್ಲುಡು ಮೋಕೆಡ ತಾಂಕದೇರು ಪಂಡ ಏತಿಯಲ್ಲೇ ಬಾಲೆಲ್ಲ ಪಿರೋಡ್ದು ನಾವೇರು ಪತ್ತಳಿ ಮುನ್ನೆ ಬಾಯಿ ಮಲ್ಪ್ಲೆ ಮುನ್ನ ಬಾಯ್ ಮುನ್ನೆ ಕಿಸ್ಕೊರ್ಬೆ ಆಯ್ಗೆ ನದೀಮ್ ಬಾಯಿಗೆ ಒರೆಸೊಂದೇ ಪೊಡ ನದೇ ಆರ್ನ ದೋಸಿ ಬೊಕ್ಕೋರಿ ದತ್ತೊಂದುಲ್ಲಾರ ಅಕಲ ಫ್ಯಾಮಿಲಿ ಹಿಡ್ದಲ್ಲ ದಪ್ಪರಿಗೆ ಐಕನೆ ಕಾಸ್ಕೊರಡು ಒಂದಿಜ್ಜಿ ಅವ್ರನ್ನ ದೋಸೆ ಬತ್ತದ ದಪ್ಪೇರು ಅವ್ರನ್ನೊಟ್ಟಿಗೆ ಅರಿಯ ದೊಡ್ಡ ಪೋಪೇರು ಮುನ್ನಾಗ 2 ವರ್ಷಲ ಎಡಮ ತಿಂಗಳದ ನಾಂಡು ಬಾಲೆ ಅಂಡಲ ಬೆನ್ಪೆ ಬಲಿಪೆ ಕಂಬಳಡೆ ಬಲಿಪೆ ಅಂಡ ಮುನ್ನನ್ನು ಲೆಪ್ಪರಿಗೆ 1000 ಗಟ್ಟಲೆ ಜನಕ್ಕೂ ಸೇರಿ ಅದಿಂಬಾಯಿ ಎರ್ಲೇನು ಏತ್ ಗಂಟೆ ಹಿಡಿದು ಏತ್ ಗಂಟೆ ಮುಟ್ಟ ದಪ್ಪವಾರು ಇಂಕ್ಲೊಂಜಿ 7 ಗಂಟೆ ಕಟ್ಟಣಂದಾಂಡ ಸಾಧಾರಣ ಒಂಜಿ 1 ಕಾಲು 1.5 ಗಂಟೆ ದಪ್ಪುವ 1.5 ಗಂಟೆ ದಪ್ಪ ಗಿಡಪುನ ಎರ್ಲೇನು ಆತೆ ದಪ್ಪರಿಗೆ ಅಂದ ಒಂಜಿ ಜಗೆ ಮತ್ತ ಇತ್ತನಂದಾಂಡ ಒಂಚೂರು ಐಕ್ಲಿಗೆ ಸ್ಟಪ್ಪು ಮತ್ತ ಸೆಟ್ ಆವಡಂದಾಂಡ ಹೆಜ್ಜೆ ಸೆಟ್ ಆವಡಂದಾಂಡ ಐಕ್ಲಿಗೆ ಅಂಚ ಒಂದು ಮಲ್ತದ ಇಂಕ್ಲು ಹೊಸ ಎರ್ಲು ಕೊನಾಯಿನವೇನ ಐಕ್ಲಿ ಜೊತೆ ಅವರಿಗೋಸ್ಕರ ದಪ್ಪದು ಬೊಕ್ಕ ಜಗೆ ಮತ್ತ ಇತ್ತನಂದಾಂಡ ಜಗೆಲ್ಲ ಹೋಗ್ಕೊಂಡು ಮತ್ತೆ ಬೊಕ್ಕ ಎರ್ಲು ಒಂಚೂರು ತೋರ ಆದಿತ್ತರ ಒಂಚೂರು ಸಪುರ ಬಲಿಪುನ ಎರ್ಲು ತೋರ ಇಪ್ಪರೆ ಬಲ್ಲಿ ಬಾಲೆ ಮುನ್ನೆ ಎಲ್ಲಿ ಮೂಕೆಡ ತಾಂಕಿನ ಆಯನ ಅಮ್ಮ ಅವು ನದೀಮ್ ಸಾಗರ್ನ ಅಮ್ಮ ಆಯ್ಗಲ ಅಮ್ಮ Bye. Channel like, share, subscribe.